ನಮಸ್ಕಾರ ಬಂಧುಗಳೇ, ನಮ್ಮ ಕ್ರಿಶ್ ಉಡುಪಿ ಯೂಟ್ಯೂಬ್ ಚಾನಲ್ಗೆ ತಮಗೆಲ್ಲರಿಗೂ ಸ್ವಾಗತ ಸುಸ್ವಾಗತ. ಯಾರೆಲ್ಲ ಹೊಸದಾಗಿ ನಮ್ಮ ಚಾನಲ್ ನೋಡುತ್ತಿರುವಿರಿ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಾಡಿ, ಅದೇ ರೀತಿ ಈ ವಿಡಿಯೋಗೆ ಲೈಕ್ ಕೊಡಿ, ನಿಮ್ಮ ಸ್ನೇಹಿತರೆಲ್ಲರಿಗೂ ಶೇರ್ ಮಾಡಿ. ಉಡುಪಿಯ ಪುಣ್ಯಕ್ಷೇತ್ರದ ಪರಿಚಯ ಮಾಡುವ ನಮ್ಮ ಸಣ್ಣ ಪ್ರಯತ್ನಕ್ಕೆ ನಿಮ್ಮ ಸಹಕಾರ ಬಹು ಅಗತ್ಯ. ದೇವೇಂದ್ರ ನಾಯಕ್, ಮುತ್ತೂರು. ಶ್ರೀ ಬಬ್ಬುಸ್ವಾಮಿ ಮತ್ತು ಪರಿವಾರ ದೈವಗಳ ದೈವಸ್ಥಾನ ಒಂದು ಸುಮಾರು 500 ವರ್ಷದ ಪಿರವದ ಇತಿಹಾಸ ಇತ್ತಿನ ಒಂಜಿ ದೇವಸ್ಥಾನ. ಇಂದಿತ ಅರ್ಚನೆ ಮತ್ತ ಬೈಕ್ಲ ಮುಖಾರಿ ಅನ್ಪುನ ಜನ ಅರ್ಚನೆ ಮಲ್ತೊಂದಿತ್ತೇರು. ಆರು ತೀರ್ಬೋತೇರು. ತೀರ್ಪು ಒಡ್ಡ ದುಂಬು ಸಾಧಾರಣ ಒಂಜಿ 2022 ಪಿರವಡು 18 ವರ್ಷ ಅದೊಂದು ತೊಂದರೆ. ಮೂಲ ಪೂಜೆ ಪುರಸ್ಕಾರ ಊಲ ಆವಂದೆ ನೆತ್ತ ಬಾಕಿ ಮತ್ತೆ ಓಪನ್ ಮಲ್ಪಂದೆ ಕಂಪ್ಲೀಟ್ ಬೀಗನೇ ಇತ್ತು. 18 ವರ್ಷ ಕಂಪ್ಲೀಟ್ ಬಂದಿತ್ತು. 18 ವರ್ಷ ಬಂದಿತ್ತು. ಅವಿಡ್ದು ಬಕ್ಕ ನಾನೇ ಒಂದು ಗ್ರಾಮಸ್ಥರಿಗೆ ದೇವರ ಮತ್ತ ಒಂಜಿ ದಾನೆ ಒಂಜಿ ಮನಸ್ಸು ಹೊರಿಯರು ಜನಕ್ಲೆಲ್ಲ ಒಂಜಿ ದಾದ ಒಂಜಿ ಮನಸ್ಸು ಪರಿವರ್ತನೆ ಆಂಡು ಒಂದೊಂಜಿ ಮಸ್ತ್ ಪಿರ ಬುಡ್ದಿನ ದೇವಸ್ಥಾನ. ಜೀರ್ಣೋದ್ಧಾರ ಆವಡು ಕೊಂಡ ಅಂಚಿ ಪೂರ ಜೀರ್ಣೋದ್ಧಾರ ಅವೇನು ಮಾತು ತೋದು ಉಂಡ್ಲ ಒಂಜಿ ಜೀರ್ಣೋದ್ಧಾರ ಮಲ್ಪಡು ಅನ್ಪೋನ ಒಂಜಿ ಉದ್ದೇಶದಿ ಒಂದು ಜೀರ್ಣೋದ್ಧಾರ ಆತನ. ನೆತ್ತ ಆಡಳಿತ ಮುಕ್ತೇಶ್ವರು ಮುತ್ತೂರು ಮನೆತನದ ಶ್ರೀ ಮೋಹನ್ ದಾಸ್ ಹೆಗ್ಡೆ ಮೇರ್ 2022 ಇಸ್ವಿ ಜನವರಿ ಇಂಜನೆ ಒಂಜಿ ಜೀರ್ಣೋದ್ಧಾರ ಮಲ್ಪುಗ ಅನ್ಪುನ ಒಂಜಿ ಉದ್ದೇಶರು ಮಾತೇನ ಗ್ರಾಮಸ್ಥರನ್ನು ಮತ್ತೆ ಒಟ್ಟು ಮಲ್ತದ್ದು ಒಂಜಿ ಮಾತೇನ ಒಂಜಿ ಅಭಿಪ್ರಾಯ ಕೇಂದ್ರದಾಗ ಮಾತ ಭಕ್ತರನ್ನೆಲ್ಲ ಒಂಜೆ ಒಕ್ಕರಲ್ಲಿನ ಒಂಜೆ ಪಾತೆರದಾದ ಪಂಡ ಪೂರಾ ಕಡೆ ಇಟ್ಲ ಜೀರ್ಣೋದ್ಧಾರ ಮತ ಆತದ. ನಮ್ಮ ಒಂದು ಅಜೀರ್ಣಾವಸ್ಥೆ ಈ ರೀತಿ ಬಂದಾದಿಪ್ಪುನ ಸರಿಯತ್ ಮಾತೆರ ಒಟ್ಟ ಜೀರ್ಣೋದ್ಧಾರ ಮಲ್ಪುಗ ಅನ್ಪುನ ಮಾತೆರ್ನ ಒಂಜಿ ಎಡ್ಡ ರೀತಿದ ಸಹಕಾರ ಪಾತೆರ ಮತ ಸಿಗದನು. ಅಂಚನೆ 2022 ಜನವರಿ ಈ ಮೀಟಿಂಗ್ ಅವನ್ ಮಾತು ಮಲ್ತದು ಜೀರ್ಣೋದ್ಧಾರ ಮಲ್ಪನ ಒಂಜಿ ಅಂದಾಜು ಮಲ್ತದ್ದು ಜೀರ್ಣೋದ್ಧಾರ ಸಮಿತಿದ ಒಂಜಿ ರಚನೆ ಮಲ್ತದು. ಆ ಟೈಮ್ ಎಂಕಲ್ಡ ₹1 ನೆತ್ತ ಬಗ್ಗೆ ಫಂಡ್ ಝೀರೋ ಫಂಡ್ ಎಂಕು ಜೀರ್ಣೋದ್ಧಾರ ಪಿದಾರ್ದಿನಿ ಆಂಡಲ ನೆಕ್ಸ್ಟ್ ಜನಗಳನ್ನ ಎಡ್ಡ ರೀತಿದ ಸಹಕಾರ ಸಿಕ್ತನು. ಜೀರ್ಣೋದ್ಧಾರ ಸಮಿತಿ ರಚನೆ ಮಲ್ತಿನಾದಾಗ ಮೋಹನ್ ದಾಸ್ ಹೆಗ್ಡೆಯರು ಆಯ್ತ ಅಧ್ಯಕ್ಷರು, ಏನಾನು ಕಾರ್ಯದರ್ಶಿ ಮಲ್ತೇರು. ಅಂಚನೆ ಒಂದು ಇರುವ ಜನತ ಕಾರ್ಯಕಾರಿ ಸಮಿತಿದ ಒಂದು ಸಮಿತಿ ಮಲ್ತದೆ ಜೀರ್ಣೋದ್ಧಾರ ಕಾರ್ಯಕ್ರಮ ಮಲ್ತನು. ಒಂದಕ್ಕೆ 2 ಇಂಚಿನ ಸಹಕಾರ ಕೇಂದ್ರಲ ಕೇರಳ ಆಪುಜಿನ ಪಂತಿನಜ್ಜಿ ಪ್ರತಿಯೊಲ್ಲ ಎಡ್ಡ ರೀತಿಯ ಸಹಕಾರ ಕೊಡ್ತೇವೆ. ಇಂಚನೆ ನಮ್ಮ ಕಂಬೆರ್ಲ ಗುಡಿತ ಮುತ್ತೂರು ಶೇಖರ್ ನಾಯಕ್ ಬಕ್ಕ ಕಾಜಿರೂಪು ಸುಬ್ರಾಯ ಪ್ರಭು ಮಗಳು 2 ಜನ ಒಟ್ಟ ಕಂಬೆರ್ಲ ಗುಡಿ ಕೊಡ್ತೇವೆ. ಅಂಚ ಒಂದು ಬ್ರಹ್ಮ ವ್ರತ ಮುಂದಿನ ನಮ್ಮ ಕಾಜಾರ ಗೊತ್ತೂರು ಒಂಜಿ ಗೆಳೆಯರ ಬಳಗ ಬಂದು ಒಂಜಿ ಜವನಿಯರ್ನ ಒಂಜಿ ತಂಡ ಉಂಡು. ಐಟ್ ಸಾಧಾರಣ ಒಂಜಿ 5 ಜನ ಸದಸ್ಯರನಗಳು ಅಗುಲು ಮಾತ ಒಟ್ಟಾದ ನೆಕ್ ₹1,80,000 ಅಗುಲು ಒಟ್ಟು ಮಾತು ಕೊಡ್ತೇವೆ ಕಾಜಾರ ಗೊತ್ತೂರು ಜವನಿಯರ್. ಅಂಚನೆ ರಾಹು ಗುಡಿಕ್ ಮೂಲ ವೆಂಕಟೇಶ್ ಪ್ರಭು ದಿವಂಗತ ಆರ್ನ 5 ಜನ ಕಾಂಜೋಕುಲು ಅಗುಲು ಒಟ್ಟಾದ ಐತ ಖರ್ಚಿನ ಅಗುಲು ಕೊಡ್ತೇವೆ. ಅಂಚನೆ ಗುಳಿಗ ಗೈರ್ನ ಗುಡಿಕ್ ಅಂಚನೆ ಕೆಲವರು ಒಟ್ಟಾದ ಅಂಚನೆ ಕೊಡ್ತೇವೆ. ಅಂಚನೆ ಬಕ್ಕ ಕೊರಗಜ್ಜನ ಗುಡಿ ಮಲ್ಪುಣ ಆ ಸಂದರ್ಭಡು ಈ ಏರಿಯೋಡು ಒಂತ ಜಾಗಡು ಭರತ್ ಗುಡಿ ಇರ್ತೀನಿ ಜಾಗ ಮಸ್ತ್ ಇತ್ತಜಿ ದಾಲ್ ಒಂಜಿ 5 ಸೆನ್ಸ್ಲ ಇಜ್ಜಿ ಐತವಲ್ಲೈಡಿ ಗುಡಿಕ್ಲು ಇತ್ತೀನಿ ಅವು ಬುರ್ರಾದಿತ್ತಂದು. ಅಂಚನೆ ಪಡ್ಡಂತ ದಿನೇಶ್ ಪುತ್ರ ಅನ್ಕೊಂಡು ಅರೆಗ್ ಲೆತ್ತದು ಈ ಏರಿಯಾದ ಪೂರ ಈ ಕನಕ ಆಪನಂಚಿನ ಮರ ಕುಳಿತೀನಿ ಅವೇನು ಪೂರ ಗೆತ್ತದು ನಾನು ಗ್ರೌಂಡ್ ಲೆವೆಲ್ ಮತ್ತೆ ಕೊರ್ಲೆ ಬಂತೀನಿ. ಆರು ಕನಕ್ ಮತ್ತೆ ಗೆತ್ತದು JCB ಮತ್ತೆ ಪಾಡ್ದು ಗ್ರೌಂಡ್ ಲೆವೆಲ್ ಮಲ್ತ್ ಕೊಡ್ತೇವೆ. ಆ ಕನಕಡ ಅನ್ನ ಖರ್ಚು ಐಟ್ ಬರಂದು ಅನ್ನ ಮಲ್ತ್ ಕೊಡ್ತೇವೆ. ಅಂಚನೆ ಐತ ಒಟ್ಟು ಅರೆಗೆ ಒಂಜಿ ದಾನೆ ಒಂಜಿ ಮನಸ್ಸಾತನ್ ಬಂದ ಕೊರಗಜ್ಜನ ಗುಡಿ ಯಾನ್ ಮಲ್ತ್ ಕೊಡ್ತೆ ಬಂದು ದಿನೇಶ್ ಪುತ್ರನ್ ಪಡ್ಡಮ್ 6 ಕೊರಗಜ್ಜನ ಗುಡಿತ ಸಂಪೂರ್ಣ ಖರ್ಚಿತು 6 ಮಲ್ತ್ ಕೊಡ್ತೇವೆ. Yeah.
ಕಟ್ಟದಲ್ಲಿಂದು ಕರ್ಣದ ಬೀರ ಕಾಯಿಡು ಕನ್ಯಾ ಪೂಟು ಹೋಮ ನೇಮ ವಜ್ಜ ಸಿರಿದು ಬರ್ಪುನ ಕಾಲುಡು
ಸಂಪೂರ್ಣ ಖರ್ಚಿತು ಆರು ಮಲ್ತ್ ಕೊಟ್ಟೆ ಅಂಚನೆ ಮಾತಾಡಿದ್ದು ಏನು ಬಂಡ ಏನ ಜೀರ್ಣೋದ್ಧಾರ ಆವಡ್ಡಲ್ಲ ನೀರದ ಅವಶ್ಯಕತೆ ಉಂಟು. ಒಂದು ಗುಡ್ಡ ಎತ್ತರದ ಗುಡ್ಡ ಪ್ರದೇಶ ನೀರಿಜ್ಜಿ ಅದಕ್ಕೆ ನಮ್ಮ ಮುತ್ತೂರು ಜ್ಯೋತಿ ಭಾರತ ಮಾಲಿಕೆ ಸಂಜೀವ್ ಶೆಟ್ಟಿ ಬೊಕ್ಕ ಅರ್ನ ಮೇಗ್ಗೆ ಸುಂದರ್ ಶೆಟ್ಟಿ ಬೊಕ್ಕ ಬೊಕ್ಕರಿ ಅರ್ನ ಮೇಗ್ಗೆ ಶಿವನ್ ಶೆಟ್ಟಿ ಮಗಳೇನು ಎಂಕು ಚೇಂದ ಸ್ವಲ್ಪ ನೀರದ ಒಂದು ವ್ಯವಸ್ಥೆ ಇಜ್ಜಿ ನಿಗುಲು ಒಂದು 3 ಜನ ಒಟ್ಟಾದ ಒಂದು ಉಗ್ಗಿಲ್ದ ವ್ಯವಸ್ಥೆ ಮತ್ತು ಕೊರಡು ಬಂದಿಲ್ಲ ಅವು ಭಾರಿ ಸಂತೋಷ ಒಪ್ಪಿದ್ದು ಒಂದು 3,20,000 ರೂಪಾಯಿ ಖರ್ಚಿಡು ಅದು ಉಗ್ಗಿಲ್ ಮಲ್ತು ಕೊಡ್ತೇವೆ ಬೋಡಿತ್ತಂದ್ರೆ ನೀರು ಅಂಜನೆ ಅವಡ್ ಬೊಕ್ಕ ಈ ಕಿಂಜ ಗುಡಿಕ್ಲೆಗ್ ಮಸ್ತ್ ದೆಂಬು ಮತ್ತು ದರ್ಕೊಂಡಿತ್ತು ಅದಾಗ ಮೂಲಂಜಿ ರಾಮಪ್ಪ ನಾಯ್ಕ್ ಬಂದಿದ್ದಾರೆ ಅವು ಬೊಕ್ಕ 2-3 ಜನ ಬ್ರದರ್ಸ್ ಅಗಲ್ಡಕ್ಕೆ ಅದ ಬಂಡೆ ಈ ಗುಡಿಕ್ ಮಾತ್ರ ಈತ್ ಮಾತ್ರ ಲಾಯ್ಕ್ ಮಲ್ತದ್ದು ಪೇಂಟ್ ಮಾತ್ರ ಮಲ್ತದ್ದು ಡಿಮ್ಮ ಒಂದುಂಡು ಯಾಕೆ ಏನಾನು ಒಂದು ನಿರೆಯಲ್ದ ವ್ಯವಸ್ಥೆ ಮಲ್ತಂಡ ಇಂಚ ಒಂದು ಕೇನಿಗೊಳ್ಳೆ ಅಗಲ್ ಕೊಂಡೇರು 1,80,000 ಖರ್ಚಾಂಡು ಅವೇನು 3 ಜನ ಬ್ರದರ್ಸ್ ಒಟ್ಟಾದು ಅವು ಒಂದು ಅಭಿವೃದ್ಧಿ ಆಗ್ತದೆ. ನನ್ನ ನೆಕ್ಸ್ಟ್ ಎಂಕಲ್ನ ಯೋಜನೆದಾದ ಪಂಡ ಒಂಜಿ ಪಿನ್ಯ ಒಂಜಿ ಮಿನಿ ಹಾಲ್ ಆವರು ಏನಲ್ಲ ಒಂಜಿ ಕಿನ್ನಿನ ಫಂಕ್ಷನ್ ಇದೆ ಬೊಕ್ಕ ಇಂಚಿನ ಫಂಕ್ಷನ್ ಮತ್ತು ಅವನ ಉಪಯೋಗ ಆಪುಂಡು ಬೊಕ್ಕ ಒಂದು ಸಾಧಾರಣ 1 ಎಕರೆ ಮಿತ್ತು ಜಾಗ ಉಂಡು ಸರ್ಕಾರಿ ಜಾಗ ನೆಕ್ಕಿಂದ ರಿಸರ್ವ್ ಐಕ್ ಒಂಜಿ ಕಂಪ್ಲೀಟ್ ಒಂಜಿ ಕಾಂಪೌಂಡ್ ಆವಡು ಉಂಟುನಾಲ ಒಂಜಿ ಉದ್ದೇಶ ಉಂಡು ಆಯ್ತು ಒಂಜಿ ಪ್ಲಾನ್ ಮತ್ತು ಪಾಡೊಂದುಂಡು ಭಕ್ತರ್ನಗಳು ಅವಳ ಮಲ್ಪುಗ ಅನ್ಪುನ ಒಂಜಿ ಉಮೇದೊಡ್ಡು ಉಳ್ಳೇರು ಅಂಚೆ ಒಂದು ಮತ್ತು ಆವಡು ಉಂಟುನ ಒಂಜಿ ಉದ್ದೇಶ ಉಂಡು ಅಂಜನೆ ಬೊಕ್ಕ ಅವಳು ನಮ್ಮ ಅವಳು ತಿರ್ಗಿದ್ ಬರ್ಪುನ ರೋಡ್ದ ಟಾಪ್ಡು ಒಂಜಿ ನೆಕ್ ದೇವಸ್ಥಾನದ ಪುದಾಡು ಒಂಜಿ ಕಮಾನ್ ಸ್ವಾಗತ ಗೋಪುರ ಅವೊಂಜಿ ಮಲ್ಪಡು ಉಂಟುನಾಲ ಒಂಜಿ ಉದ್ದೇಶ ಉಂಡು ಅಂಚನೆ ಬೊಕ್ಕ ನೆಕ್ ಒಂಜಿ ಇಂಟರ್ಲಾಕ್ ಈ ಗುಡಿಕುಲು ಆಯ್ಕೊಡ್ಲೆ ಇಂಟರ್ಲಾಕ್ ಇದ್ದಿದ್ದ ಆಯ್ಕಲು ಒಂಜಿ ಶೋಭರ್ ಬುಜಿ ಆಯ್ಕೊಂಜಿ ನಮ್ಮ ಇಲ್ಲಿ ಹಿರೇಬೆಟ್ರು ಕ್ರಷರ್ದ ಒಂದು ಶೆಟ್ರು ಅರೇಂದು ಅಂಕುಲು ಇಂಚನೆ ಕನ್ಸಲ್ಟ್ ಬಲ್ತ ಒಂದು ಆ ಒಂದು ಇಪ್ಪನ ನೆಕ್ಕ ಬೋಡಿತನ ಕೆಲವು ಜಲ್ಲಿ ಮತ ಕೊಡ್ದಿತ್ತೇರು ಬೊಕ್ಕ ಅರೇನು ಒಂದಿನ ಇಂಚೆ ಲೆತ್ತಿ ಕೂಡ್ಲೆ ಈ ಒಂದು ಮಾತ ಕ್ಲೀನ್ ಇಜ್ಜಿ ಸರಿ ಮಲ್ಪಡು ಎಂಚ ಮಲ್ಪಡು ಅಂದಿನ ಒಂಜಿ 3/4 ಲಕ್ಷ ಖರ್ಚಿದ ಇಂಟರ್ಲಾಕ್ದ ಯಾನ್ ಬರ್ತೆ ಒರಿದು ನೀವು ಪಾಡ್ಲೆ ಪಂಡ್ ಆರೆ ಪಣ್ಣದು ಆರೆ ಮಲ್ಪದು ಅಂಚೆ ಇಂಟರ್ಲಾಕ್ದ ವ್ಯವಸ್ಥೆ ಎಲ್ಲ ಆಗ್ತದೆ ಅಂಚ ಐತೆ ವಾ ಕೆಲಸ ಮಲ್ಪುನ ಇತ್ತಂದ್ರ ಊರ್ದಾಗ ಒಂದು ಎಡ್ಡೆ ರೀತಿಯ ಸಹಕಾರ ಉಂಡು ಮತ್ತು ಮೋಹನ್ ದಾಸ್ ಹೆಗ್ಡೆ ಮುತ್ತೂರು ಮೇಯರ್ ಆಡಳಿತ ಮುಖ್ಯಸ್ಥರು ಇತ್ತ ಆಡಳಿತ ಸಮಿತಿದ ಅಧ್ಯಕ್ಷ ಯಾನು ಅಂಚ ಮಾತೆರ್ನ ಎಡ್ಡೆ ರೀತಿಯ ಸಹಕಾರ ಉಂಡು ಎಡ್ಡೆ ಆವಡು ಅನ್ಪುನ ಒಂದು ಉದ್ದೇಶ ಅಂಚ ಮಾತೆರೆಗಳ ದೇವರು ಎಡ್ಡೆ ಮಲ್ಪಡು ಅನ್ಪುನ ಇಂಕಲೊಂದು ಪ್ರಾರ್ಥನೆ.
ಪ್ರಾರ್ಥನೆ ಮಾಡ್ಕೊಂಡು ಧರ್ಮತ್ತಿನ ಮಣ್ಣು ಪುಣ್ಯತೋಮಿ ಮುತ್ತೋಟ ಮಂಡು ಗ್ರಾಮೋಡ ಭವಾನಿ ಶಂಕರ ದೇವರ ಮಲ್ಲ ವೀರಭದ್ರ ದೇವರ ತಗದು ಇಲ್ಲಿ ತುರಿಕುಮಾನಾದವರ ಪಡೆದು ಗ್ರಾಮ ಸತ್ತಿನ ತುಂಬಿ ಒಂದು ಧರ್ಮ ನಿಯಮ ಪ್ರಕಾರವಾದ ಕಾಲಾಧಿಪೋನು ವರ್ಷಾಧಿಪತ್ತನು ವರ್ಷಾಧಿಪೋನು ಕಾಲಾಧಿಪತ್ತನು ರಾಮನು ಕಮಿಟಿನ ಪಟ್ಟರಂಗಿದ್ದು ಕುಟುಂಬಡು ಯಜಮಾನ ವರ್ಗದ್ದು ಪಂಜಪ್ಪ ಜಗಲೊಮ್ಮತವಾದ ಮುತ್ತೋಟ ಮಣ್ಣು ದೇವರಾಜ ಕೊದ್ದಪ್ಪು ಎಡಬಲ ಸತ್ತರದು ಬಾರಿಗೋಡು ಪಕ್ಕತಿ ಮಾಡು ಹತ್ತನ ಬಳಿ ಸೇಬಿಡು ಮಂಜಿಗಿಂಟ ಬೇರ್ಕೊಂಡು ಆಸೆ ಮಲ್ಪೇರು ಓದೋ ಲಗ್ನ ಮೂತ ಸಣ್ಣ ಕಾಲ ಜಾಮಂದ ರಾಶಿದು ಕಟ್ಪೈನ ಕೈಲು ಕಟ್ಟಿನ ಪಾಸ ಪಾಟ್ನ ಪಡಿಯರಿ ಒರಿಂಚಿನ ಬುಲ್ಲೆಡು ಮಾಯದಂಗಂದ ಕೊಟ್ನಾದಿಗಲ ಪರಿಪೂರ್ಣ ಒಂದು ಎಡಬಲ ಸತ್ಯ ಜೋಗರು ಕೊಟ್ಟೊಂದು ತಾರಮನ ಸಂಪಾನ ಭೂತ ಮಾಡಿಕೊಟ್ಟು ಮಾಯ ಮಧ್ಯಮ ರೂಪದವಳೊಂದು ರಾಮನ ದಿಬ್ಬ ನಲ್ಕೊಂಡು ಊರಿನ ಬಂಡ ಅನ್ಕೊಂಡು ರಾಜ್ಯನ ಸಿಂಗ ನಲ್ಕೊಂಡು ಜಪನಗಿನ ಬಾಲ್ ಭಂಡಾರ ಸಾದಿಗೆ ಸಾಧನ ಅನ್ಕೊಂಡೆ ಬೀದಿರ ಬಿಡ ಅನ್ಕೊಂಡೆ ಬತ್ತು ಬಾರೆ ಬಾರೆ ಬಕ್ಕತ್ತಿ ಮಾಡಿ ಬತ್ತಂಡೆ ಬಾರೆ ಬಾರೆ ಬಕ್ಕತ್ತಿ ಬಿಡಂಡೆ ಏರಿಕಂತಲು ಕೊಲ್ಲು ತಗೊಂಡೆ ಮುಖಾಮುಖಿ ಆಗೊಂಡೆ ಅರುವರ ಬತ್ತಂಡೆ ಬಾಲ್ಯ ರೂಪ ಅಹಂಕಾರದ ಬಲಿ ಗಗ್ಗಡ ಆವೇಶ ಒಂದು ಇರುವರ ಅಗ್ನಿ ಪರಿಪೂರ್ಣ ಸಮೇತ ಸಂದರ್ಭ ಸಮತ್ವ ವಾಣಜ್ಯಗಳಿಗೆ ಶಕಲಿಗ ಮುತ್ತ ತೇಜನಾಕಾರ ಶಿಕ್ಷಣ ಮುತ್ತ ಮಕ್ಕೊಂದು ಸ್ವಾಮಿರ್ದು ತೀರ್ಥಭೂಮಿ ತಾಯಿನಾಧಾರ ರಾಮಣಗಾಮ ದೇವಿರು ಹೊಟ್ಟೆಡಮ್ಮ ಮಣಿಕಟ್ಟಮ್ಮ ತಾಯಿ ಕೊಲ್ಲುಡು ಮೂಕಾಂಬಿಕೆ ನಾಡಾಜ ತರ್ತಕ್ಕಾದು ಸ್ವಾಮಿ ದೇವರಾಜ ಕೊದ್ದಪ್ಪು ಬಡಕೆ ಅಂಕ ಸಾಲ ಎಂಕ ನೀಲೇಶ್ವರ ಗಡಿ